ಸೊ ಇಂಗ್ಲ ತೆಲಿಕೆದ ತೆನಾಲಿ ತಂಡದ ಕೇರಿದ ಒಂಜಿ ಪ್ರದರ್ಶನ ಒಂಚಿ ಅವಾರ್ಡ್ ಬರೋಣ ತುಂಬು ಎಂಗ್ಲ ತಂಡದ ಪರಿಚಯ ಮಲ್ಪನೊಂಜಿನ ಒಂಜಿಯಲ್ಲಿ ಕಾರ್ಯಕ್ರಮ ಯಾನ್ ಎಂಗ್ಲ ತಂಡದ ಹುರುಬಾರಿ ಅಂಚನೆ ಎಂಗ್ಲ ತಂಡದ ಒಂಜಿ ಸ್ಟ್ರೆಂತ್ ಅನ್ಪನೊಲಿ ಆರೆಗ್ ಪಿಂಗಾರ ಪನ್ಪಿನ ಒಂಜಿ ಫಿಲ್ಮ್ಗ್ ನ್ಯಾಷನಲ್ ಬೊಕ್ಕ ಸ್ಟೇಟ್ ಅವಾರ್ಡ್ ರಡ್ಡಲ ಬೈದೇನೆ ಬೆಸ್ಟ್ ಆಕ್ಟರ್ ಪನ್ಪಿನ ಅವಾರ್ಡ್ ಅವೇತೋ ತುಳು ಸಿನಿಮಾಲೇಡ್ ಆಕ್ಟಿಂಗ್ ಮಲ್ತದ ನಿರಂತರವಾದ ತುಳು ಸಿನಿಮಾಡ್ ಕಾಮಿಡಿ ಮನ್ಪಂದೆ ಸೀರಿಯಸ್ ರೋಲ್ ಮಂತೊಂದು ಸ್ಟೇಜ್ ಕಾಮಿಡಿ ಮನ್ಪನಂಚಿನ ಮೇರು ವ್ಯಕ್ತಿತ್ವ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯನಂಚಿನ ಪೆರ್ಮೆದ ಎಂಗ್ಲ ತಂಡದ ನಾಯಕರು ಈ ಒಂಜಿ ತಂಡದ ರೂವಾರಿ ತೆಲಿಕೆದ ತೆನಾಲಿ ಸುನಿಲ್ ಕಾರ್ಕಳ ಅರೆನಿಗೆ ಒಂಜಿ ಜೋರಾಯಿನ ಚಪ್ಪಾಳೆ ಬರಡು ಅಂಚನೆ ಎಂಗ್ಲ ಕುಡಂಚಿ ಕಲಾವಿದರನ್ನ ಎಂಗ್ಲ ಪರಿಚಯ ಮಲ್ಪಡು ಇತ್ತೆ ರಡ್ಡ್ ಫಿಲ್ಮ್ನು ಒಂಜೇ ಶೆಡ್ಯೂಲ್ಡ್ ಶೂಟಿಂಗ್ ಮಂತೊಂದು ಪುನರ್ ನಿರ್ದೇಶಕರಾದ ಪುಗಾರ್ತನ ಪಡೆ ಒಂದು ಅವೇತೋ ಸಿನಿಮಾದ ಬಗ್ಗೆ ಕೆಲಸ ಮಂತೊಂದು ಸಿನಿಮಾ ಕನ್ನಡ ಬೊಕ್ಕ ಕೊಂಕಣಿ ರಡ್ಡ್ ಸಿನಿಮಾ ಒಂಜಿ ಬರೋದುಂಡು ಒಂಜಿ ಬಾಯೋ ಪನ್ಪಿನ ಮೂವಿ ಬೊಕ್ಕೊಂಜಿ ಕನ್ನಡ ಸಿನಿಮಾ ಗಂಗಾವತಾರಂ ಪನ್ಪಿನ ಒಂಜಿ ಕನ್ನಡ ಮೂವಿ ಐನ್ ರಡ್ಡೆನ ಮಂತೊಂದು ಪುನಃ ಶ್ರೀಯುತ ರಮಾನಂದ ನಾಯಕ್ ಜೋಡು ರಸ್ತೆ ರಮಾನಂದ ನಾಯಕ್ ಜೋಡು ರಸ್ತೆ ಸೊ ಬೇರೆ ಫಿಲ್ಮ್ದ ಡೈರೆಕ್ಟರ್ ಆದ ನಟ ಆದ ಅವೇತೋ ತುಳು ಕಾಮಿಡಿನ ಮಂತನ ಕೊರ್ನಂಚಿನ ರಮಾನಂದ ನಾಯಕ್ ಜೋಡು ರಸ್ತೆ ಎಂಕಲೊಟ್ಟಿಗೊಳ್ಳೇರು ಬೊಕ್ಕೊಂಜಿ ಎಂಕಲ ತಂಡದ ಪೇರ್ಮೆದ ಕಲಾವಿದೆ ಸುಜಿತ್ ನಿಟ್ಟೆ ಆರ್ಲ ಕರಿನ ವರ್ಷದ ಪ್ರಸ್ತುತ ವರ್ಷದ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯನಂಚಿನ ಕಲಾವಿದೆ ಶ್ರೀಯುತ ಸುಜಿತ್ ನಿಟ್ಟೆ ಬೊಕ್ಕೊಂಜಿ ಪೇರ್ಮೆದ ಕಲಾವಿದೆ ಏರ್ಪನ್ನಾಗ ವಸಂತ್ ಮುನಿಯಾಲ್ ಅರ ಮಸ್ತ್ ಕಾಮಿಡಿ ಮಲ್ದೇರೆ ತುಳು ಸಿನಿಮಾಡ ಮಲ್ದೇರೆ ಕನ್ನಡ ಸಿನಿಮಾಡ್ಲ ಮಲ್ದೇರೆ ಅಂಚಿನ ಒಂಜಿ ಬಾರಿ ಪೊರ್ಲುದ ನಟೆ ನಿರಂತರವಾದ ಜನಕ್ಲೆನ್ ತೆಲಿಪಾವು ನಂಚಿನ ಒಂಜಿ ಪೆರ್ಮೆದ ನಟೆ ಶ್ರೀಯುತ ವಸಂತ್ ಮುನಿಯಾಲ್ ಎಂಕಲೊಟ್ಟಿಗೊಳ್ಳೇರು ಸೊ ಎಂಕಲೊಟ್ಟಿಗೆ ಯಾಪಲ ಎಂಕಲ್ ಏತ ಪಾತಿರಲ್ಲ ಒಂಜಿ ಪಂಚ್ ನಿಕ್ಲೆಗೆ ಮುಟ್ಟೋಡು ನಾನು ಒಂಜಾತ್ ಪಂಚ್ ಮ್ಯೂಸಿಕ್ ನಿಕ್ಲೆಗೆ ಕೊರ್ಪಿನಾರ್ ನಿತಿನ್ ನಿಟ್ಟೆ ಸೊ ಅಲ್ಪ ವೇದಿಕೆದ ಎದುರುಲೇದ ಹೇಮಂತವ್ರಿ ನಮ್ಮ ಮೋನ್ ಎಂತ ಜಲ್ದ ಯಾಪನ್ ಅಲ್ಪ ಎಂಕ್ಲೆನೆ ಮಾತಾಡ್ಲದು ಬೇರೆ ಹಿರಿಯಲ್ನದು ವರ್ಡ್ ಸೊ ನಿತಿನ್ ನಿಟ್ಟೆ ಎಂಕಲೊಟ್ಟಿಗೊಳ್ಳೇರು ಸೊ ಇದು ಎಂಕಲ ತೆಲಿಕೆದ ತೆನಾಲಿ ಕಾರ್ಕಳ ತಂಡ ನೆಟ್ಟು ವಿಶೇಷತೆ ಯಾರು ಬಂತ ಮುಕ್ಳೆಗೆ 4 ಜನಕ್ಕಲ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕರಿನ 4 ವರ್ಷದ್ದು ಬೈದಂಡು ಸೊ ಒಂದು ಮಲ್ಲ ಒಂದು ವಿಷಯ ಸೊ ಮಕ್ಕಳಿಗೆ ಒಂದು ಜೋರಾಯಿನ ತಾಟಿದ ಪೆಟ್ಟವರಡೆ ಯಾನೇ ಈ ತಂಡದ MC ನಿರೂಪಕೆ ಹೇಮಚಂದ್ರ ಕೈರಂಗಳ ಈ ತಂಡದೊಟ್ಟಿಗೆ ನಿರೂಪಣದ ಕೆಲಸ ಮಾಡೋದಲ್ಲ ನಿಖಲ ಪ್ರೀತಿ ಪ್ರೋತ್ಸಾಹ ಆಶೀರ್ವಾದ ಎಂಕಲ ಸಮಸ್ತ ಕಲಾವಿದರ ನಮಿತ್ತಿ ಇತ್ತೊಂದು ಎಂಕಲ ಕಲಾ ಸೇವೆನ ನಿಖಲ ಸ್ವೀಕಾರ ಮಲ್ದರೆ ಇಂಚಿನ ಕಲಾ ಸೇವೆನ ಪ್ರೀತಿ ದಿತ್ತೊಂದು ನಿಖಲೆ ಮಾದರಿಗಳ ಉಡಲ್ದಿಂಜಿನ ಸೊಲ್ಮೆಲೆ ಸಂದಾಯತ ಮಲ್ತೊಂದು ಅಕ್ಕೇರಿದ ಹಾಸ್ಯ ಪ್ರಹಾಸನದಂಚಿ ಬರಂದುಲ್ಲ ಬಂದುಲ್ಲ ಸೊ ನಿಖಲ ಪ್ರೀತಿ ಆಶೀರ್ವಾದ ಇತ್ತಿನದ ಅವರ 427 ಪ್ರದರ್ಶನ ಕೊರ್ರೆ ಎಂಕಲ್ನ ತಂಡ ಇನಿಕ ಸಾಧ್ಯ ಆತಂಡು ಅಂಚಿನ 427ನೇ ಪ್ರದರ್ಶನ ABC ಅಡ್ಕ ಮುಕ್ಲು ಸ್ಪಾನ್ಸರ್ ಮಂತಿನ ಅಡ್ಕ ಭಗವತಿ ಅಪ್ಪಿನ ಕ್ಷೇತ್ರ ಕೊರ್ರೆ ಎಂಕಲ್ನ ತಂಡ ಹೆಮ್ಮೆ ಅಪ್ಪುಣ ಬರ್ಪಿನ ಆಶಯ ದೊಟ್ಟಗು ದುಂಬುದ ಹಾಸ್ಯ ಪ್ರಹಸನಗ ಬರ್ಪಿನಂಚಿಗೆ ಒಂದುಲ್ಲ ಅಪ್ಪದೇವರೇ ಒಂಜಿ ಖಾರ ಗಂಟು ಬೇನಿಡ ಒಂಜಿ ಆಯ್ಜಪ್ಪಾಜಿ ಒಂಜಿ ಕುಟುಂಬದಿಲ್ಲ ಬೋದು ಒಂಜಿ 4 ದಿನ ಬೋದು ಕುಲುದು ಬರಲಿ ಬಂಡ ಅಲ್ಪಲ್ಲ ಇಂಗ್ಲೀಷ್ ಗೊಮ್ಮಡೆ ಬೋಡತ್ತೆ ಬಾರಿ ಬಂಗಪ್ಪ ಬಾರಿ ಬಂಗ ಅಪ್ಪ ಇಂಬೆ ಬತ್ತೇನ ಮಾರೆ ಪೆದಮ್ಮನರ ಮನಿ ಇಂಬೆ ಏಪತ್ತುಂಡಲ್ಲ ಎರಡು ಪೆದಮೆ ಬತ್ತೇರು ಸೈಪು ನಿಂಬೆ ಆವಡು ಏಪಲ ಆನ ಪೆದಂ ಬತ್ತ ಇನ್ನು ಆನೊಟ್ಟಿಗೆ ಎನ್ನಲ್ಲ ಪೆದಂಬೆ ತೂಕ ಅಪ್ಪ ಬಾ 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 ಇದು ಕೋರಿಗೆ ಬಾರಬಾಡ್ನಿ ಇದೇ ತೆಲ್ಪುನಿಯ ಅತಲ್ ಕೋರಿಂಡ ಇದೇ ತೆಲ್ಪುನಿಯ ಮೂಲು ಬಾರುಂಡಯ ಅಲ್ಲ ಎಪ್ಪಲ ನಡಬೇಕಂಬತ ನಿನ್ನ ಅಲೋ ವ್ಯಾಪಾರ ಬಂದ ನಾನು ಊರು ಮತ್ತೆ ಬಂಗುಂಡು ವ್ಯಾಪಾರ ಬಂದು ನಮ್ಮೆ ಇದಾರೆ ಅಂತದಲ್ಲ ಮಗಕ್ಕೆ ದುಬಾಯ್ ಫೋನ್ ಮಾಡ್ಬಿಂದೆ ಇದೇ ತೆಲ್ಪಿಂದೆ ಮೂಲು ಮೊಬೈಲ್ ಉಂಡಯ ಇದೇ ತೆಲ್ಪುನಿಯ ಎನ್ನ ಮಗೆ ದುಬೈ ಇಡ್ಪುನಂಬೆ ಆಕಾರ ಗೊತ್ತುಂಡ ಅದಕ್ಕೆ ನಮ್ಮೆ ವಿಷಯ ನಿನಗೆ ಗೊತ್ತುಂಡ ಎನ್ನ ಮಗನ ವಿಷಯ ಗೊತ್ತು ನನಕ್ಕೆ ಎನ್ನ ಮಗೆ ಕಾಲೇಜ್ ಬಾರಿ ಹುಷಾರ್ಗೆತ್ತ ಮಾತೇರ ಬಂದ್ರೆ ಎನ್ನ ಮಗೆ ಬಾರಿ ಸರ್ ಮಗ ಕಾಲೇಜ್ ನಂಬರ್ ಒಂದು ಹೀರೋ ಎನ್ನ ಮಗೆ ಗೊತ್ತುಂಡ ಅಲ್ಲ ಮಗನ ಸುದ್ದಿ ಬಾತೇರಗಿ ಮಗೆ ಬತ್ತೆತ್ತ ನಾನೇ ಎನ್ನ ಮಗೆ ಪಕ್ಕ ಸಾಯ್ಪುಜಿ ಎನ್ನ ಮಗೆ ನನ್ನ ಪಕ್ಕ ಸಾಯ್ಪುಜಿ ಅಪ್ಪನ ಬೊಕ್ಕ ಸಾಯ್ಪ ಅಜ್ಜತ್ತೆ ಬಿಲ್ಕುಲ್ ಸಾಯ್ಪುಜಿ ಲಕ್ಷ ಮಡಿಗೆ ಬತ್ತೆತ್ತೆ ಅಲ್ಲ ಚಿನ್ನ ಯಾಕೆ ನಿನ್ನೆಲ್ಲ ರಿಪ್ಲೈ ಮಾಡ್ತಿಲ್ಲ ವಾಟ್ಸಪ್ಪಲ್ಲಿ ನಿನ್ನೆಯಿಂದ ಮೆಸೇಜ್ ಮಾಡ್ತಿದ್ದೆ ರಿಪ್ಲೈ ಇಲ್ಲ ನಿಂದು ಆನ್ಲೈನ್ಗೆ ಬರಲಿಲ್ಲ ನೀನು ಯಾಕೆ ಏನು ರೀಚಾರ್ಜ್ ಖಾಲಿ ಆಗಿದ್ಯಾ ಅಯ್ಯೋ ನೀನು ನನ್ನ ಹತ್ರ ಹೇಳೋದಲ್ವಾ ಎಷ್ಟೊಂದು ರೀಚಾರ್ಜ್ ಮಾಡ್ತಿದ್ದು ನೀನು ಮುಂದಿನ ಮತ್ತ ಇವಾಗಲೇ ಮಾಡ್ತೀನಲ್ಲ ನನಗೆ ಆನಂದ್ ಏನು ಟೆನ್ಷನ್ ಇಲ್ಲ ಅಪ್ಪನ ಕಿಸೆ ತೆಗೆದು ರೀಚಾರ್ಜ್ ಮಾಡ್ತಾನೆ ಇರೋದು ಏನೋ ಅಪ್ಪ ಒಯ್ಯುದ
ಬಾಯ್ದು ಓದಿದ್ದೀನಿ ಅವನಿಗೆ ಬಾಟಿ ಮಗನಿಗೆ. ನಾನು ಯಾರಿಗೂ ಕ್ಯಾರ್ ಮಾಡಲ್ಲ ನಾನು. ಗೊತ್ತಾಯ್ತಾ? ಹಲೋ, ಕಾಲ್ ಕಟ್ ಮಾಡು. ಅಪ್ಪ ಪಕ್ಕದಲ್ಲಿದ್ದೇನೆ ಬಾಟಿ ಮಗ. ಡ್ರಾಮದ ಪ್ರಾಕ್ಟೀಸ್ ನನ್ನ ಮಗೆ ಮೊಬೈಲ್ ಕೊಡ್ಸತ್ತಮ್ಮ ರನ್ನಿಂಗ್ ರೇಸ್ ದಿಕ್ಕಿ ಬಾರಿ ಖುಷಿ. ರನ್ನಿಂಗ್ ರೇಸ್ ಬಲ್ತದ ಒಂಜಿ ಫಸ್ಟ್ ಪ್ರೈಸ್ ತೆಗೆದ ಬಾರಿ ಖುಷಿ. ಫಸ್ಟ್ ಯಾನ್ ಲಾಸ್ಟ್ ಮಗ ಮೊಬೈಲ್ ಫಸ್ಟ್ ಬತ್ ಪಲ್ಪಲ ತಾಳಿ ಏನೋ ಬೆಜ್ಜಿಗೆ ಅನ್ಕೊಂಡು ಆಯ್ತು ಓದ್ತೀನಿ. ಒಂತಾಣಲ್ಲ ಬೆಜ್ಜಿಗೆ ಅನ್ಪಿ ಆವಾಡು ಬಿಡು. ಖುಷಿ ಆದವನ್ನಾಗ ಜೋಕುಳ ಸಂಸ್ಕೃತಿ ಕಲ್ಪದ ಅಂದ್ ಇಂಚಿತ ಸಂಸ್ಕೃತಿ ಇತ್ತಿನೇಟೇ ನಮ್ಮನ್ನ ಭಾರತೀಯರ ಇಂಜಿನವೇ ಅಂಕಲ್ ಶಾತೆ ಪ್ಲೇ ಯಾನ್ ಕಾರ್ ಬತ್ತಿದ್ರೆ ಆಗ್ತಿ ಮಗ ಐಂಡ್ ರೂಪಾಯಿ ಕಾಯಿನ್ ದುಂಕು ಬರ್ತಾರೆ. ಆಯ್ತು ಮತ್ತೆ ಚಿಲ್ಲರೆ ಬೆಜ್ಜಿ ₹5 ಬೆಜ್ಜಿದೆ ನಾವು ಕಾಲೇಜ್ ಬರ್ತೀನಿ. ಕಾಲೇಜ್ ಪ್ರೋಗ್ರಾಮ್ ಇತ್ತು ವೈವಾದ ಬರ್ತೀನಿ. ಓಲಾ ವೈವಾಯ್ತೀನಿ ಕಾಲೇಜ್ ಕಾಲೇಜ್ ಐವ ಕಾಲೇಜ್ ಹೋಗ್ಬಿನವೆ ಮಾರಿ ಆಯ್ತು ಬರ್ತೀನಿ. ಥ್ಯಾಂಕ್ ಯು ಆಯನ ಇವ ಎನ್ನ ಇವ ನಿನ್ನ ಕಾಲೇಜ್ ಇದೆ ಇವ ಒಟ್ಟು ₹100 ನೀವು ಕಾಲೇಜ್ ಐವಜ್ಜಮೆ ಕಾಲೇಜ್ ₹50 ಆಗ್ತೇವೆ ಬನ್ನಿ ಮಗ ವೈವಾ ಪ್ರೋಗ್ರಾಮ್ ವೈವಾ ಪ್ರೋಗ್ರಾಮ್ ಅಪ್ಪ ಎನ್ನ ಒಂಚೂರು ಇದಲ್ಲ ಸೈವ ಪ್ರೋಗ್ರಾಮ್ ಹಾಕೋಣ ವರ್ಷ ಡ್ಯಾನ್ಸ್ ಕಾಂಪಿಟೇಷನ್ ಮಾತಾಡ್ಕೊಡು. ಡ್ಯಾನ್ಸ್ ಎಂಟರ್ಟೈನ್ಮೆಂಟ್ ಫಸ್ಟ್ ಯಾರು ಅಯ್ಯೋ ಯಾರೇ ಕೊರಿಯೋಗ್ರಾಫರ್ ಅಂದ ಮಾತಾ ಯಾರೇ ಕಲ್ಪದ ಮಾತಾಡಿ ನಮ್ಗೆ ಫಸ್ಟ್ ಹೆಂಗ್ ಅಂದ ಎಂಟು ಕ್ಲಾಸಿಕಲ್ ಡ್ಯಾನ್ಸ್ ಗೊತ್ತಿರತ್ತೆ. ಕ್ಲಾಸಿಕಲ್ ಇರ್ತದೆ. ಕ್ಲಾಸಿಕಲ್ ಏಟ್ ಟೈಪ್ ಗೊತ್ತಿರತ್ತೆ. ಭರತನಾಟ್ಯಂ, ಮೋಹಿನಟ್ಟಂ, ಕಥಕ್ಕಳಿ, ಕೂಚುಪುಡಿ, ಹೋಯ್ತು ಬಿಡ್ರ ಮೂಲ ಹೆಂಗಿನ ಕಮ್ಮಲ ಉಂಡೆ ಅಂಚೆಂತ ಡ್ಯಾನ್ಸ್ ಸ್ಟೈಲ್ ಅವು ವೆಸ್ಟರ್ನ್ ಗೊತ್ತು ನಿಂಗೆ. ವೆಸ್ಟರ್ನ್ ಇರ್ತದೆ. ಹಿಪ್ ಹಾಪ್, ಪಾಪ್, ಬ್ರೇಕ್, ಡಿಸ್ಕೋ, ಕೊಡ್ಡೈ, ಹಾನೆ, ನಂಗ್ ಮೂರು ಯಾನಿಗೆ ಕಾಲೇಜ್ ಮೀನ್ ಮಾರ್ನೆ ನಾನು ಡಿಸ್ಕೋ ಆತಿಜಾ ಡ್ಯಾನ್ಸ್ ಪುದರವು ಡ್ಯಾನ್ಸ್ ಪುದರ್ಲಿಯಾ ಅದಂಗ್ಲ ಮೀನಿಲ್ಲ ಡಿಸ್ಕೋ ಆರ್ನಿಂದ ಯಾರಿ ಕಲ್ಪನೆ ಸಾಕಾದ್ರೆ ಒಂಜಿ ಸ್ಟೆಪ್ ಆಡುದು ಒಂಜಿ ಸ್ಟೆಪ್ ಕಾಲೇಜ್ ಸಾಕಾದ್ರೆ ಒಂಜಿ ಸ್ಟೆಪ್ ಆಡ್ರಂಗ ನಮ್ಮ ಒಂದು ಅಂಕಲ್ ಕಡೆತಾಸೆ ಒಂಜಿ ಸ್ಟೆಪ್ ಮಾಡಿ ನಿನ್ನ ಕಡೆತಾಸೆತ ಎಲ್ಲ ಪುಲ್ಯ ನನ್ನ ಗಲ್ಲು ಮಾಡಿದಾರ ಅಂಚತ್ತು ಆಸೆ ನಿಕ್ಕೊಂಜಿ ಒಂಜಿ ಸ್ಟೆಪ್ ಆಡ್ರೆ ಬಂತ ಒಂಜಿ ಸ್ಟೆಪ್ ಮಾಡ್ದೆ ಇನ್ನೊಮ್ಮೆ ಒಂಜಿ ಸ್ಟೆಪ್ ಆಡ್ಮೆ ಇಂಬ ಮಾಡ್ದೆ ಮಾರಿ ಅರ್ಕಲ್ ಮಾಡುದು ಸ್ಟೆಪ್ ಆಡ್ದೆ ಒಂದು ಸ್ಟೆಪ್ ನಂಜಾಗ್ತದೆ ರನ್ನಿಂಗ್ ಸ್ಟೆಪ್ ರನ್ನಿಂಗ್ ಎರಡು ಸಾಕಾರೆ ಒಂದು ಸ್ಟೆಪ್ ಆಡಿ ಖಾಲಿ ಡ್ಯಾನ್ಸ್ ಆದತ್ತೆ ಡ್ಯಾನ್ಸ್ ಆಗ್ತದೆ ಕವನ ಬರ್ತೈತೆ ಕವನ ಒಕ್ಕ ಕವನಲ್ಲಿ ಕವನ ಸ್ಪರ್ಧೆ ಅಂದೆ ಕವನ ಬರಪನದ ಕವನ ಬರಬೇಕು ಒಕ್ಕ ದಾದ ಅನ್ಕೊಮ್ಮೆ ಬರುಡಿದೆ ಹುಷಾರ್ ಎಂಕ್ ಕವನದ ಬಾರಿ ಮರಲಿ ಅಂದ ಆಲ ಬರೆ ಕವನ ಫಸ್ಟ್ದೆ ಕನ್ನಡಿಂದು ರಸದುಂಡ ರಸಳೆಲ್ಲ ಇಜ್ಜಿ ಕನ್ನಡಿಂದು ರಸದುಂಡ ರಸಳೆಲ್ಲ ಇಜ್ಜಿ ರಸಡಿಂದು ಕಂಡಿದುಂಡ ಕಂಡಿಡೆಲ್ಲ ಇಜ್ಜಿ ರಸಡಿಂದು ಕಂಡಿದುಂಡ ಕಂಡಿಡೆಲ್ಲ ಇಜ್ಜಿ నువ్వు తూయినవరి అన్నంకల్ ఒక నేను అమ్మెప్పాను ఆయన గంటి ఓపిన ఆయన రస్తా ఓ ఎన్న మోకిద లవర్ జూలి ఓ ఎన్న మోకిద లవర్ జూలి ఇలా కై కై పసంद मुंडावे तो जॉली ఇలా కై కై పసंद मुंडावे तो जॉली అలా మేరే నిక్లే విషయ ಗೊತ್ತಾಂಡ ಯಾರನ್ನು ಬಿರಿತ ಚೋಲಿ ಮಲ ಗೊತ್ತಾಂಡ ತಾಲನು ಕೂಲಿ ಏನಿನ ಕರ್ಮದ ಕವನ ಕವನ ಮಾತ ಎಂಕಲ್ನ ಕಾಲದ ಕವನ ಏತ್ ಅಪಕದ ಕವನಲು ಏತ್ ಅರ್ಥದ ಗರ್ಭಿತ ಪೈನ ಕವನಲು ಬಂದಾಗ ಅಪಕದ ಕವನಕ್ಕೇನು ಓ ನನ್ನನಲ್ಲಿ ನಿಲ್ಲೆ ನೀನಲ್ಲಿ ಅಲ್ಲೇ ಓ ನನ್ನಲ್ಲೇ ನಿಲ್ಲೆ ನೀನಲ್ಲಿ ಅವನಿಗೆಲ್ಲ ದುಮ್ಮದ ಕಾಲ ಇತ್ತೆ ಅಂಚೆ ಚೇಂಜ್ ಆದ ನಲ್ಲೆಗೆ ಒಂಜಿ ದಿನ ಮಿನಿ ರೀಚಾರ್ಜ್ ಮಲ್ತಿಜಿಡ ನನಗೆ ಕುಡರಿ ಉಲ್ಲಿ ಬಗ ಸುರುತಾಯಿಗೆ ಬಲ್ಲಿ ಅವಂದು ಎಂಚಿನೆ ಖಾಲಿ ಕವನ ಮಾತಾಯ್ತಿನೆ ಮತ್ತೆ ಜನರಲ್ ನಾಲೆಜ್ ಬೋರ್ಡ್ ನಮ್ಮ ಜನರಲ್ ನಾಲೆಜ್ ಭಯಂಕರ ಉಂಡೆ ಯಾನ್ ಪ್ರಶ್ನೆ ಉತ್ತರ ಬಂದಿ ಅಪಗಂಡ ರೇಡಿಯೋ ನಾಡ್ದು ಬಾತ ನೀರ್ ಬಂತು ರೇಡಿಯೋ ಮಾಡ್ಕೊಂಡು ಕರೆಕ್ಟ್ ಕೊಟ್ಟು ಬಂತಿ ಕರೆಕ್ಟ್ ಅಪಗಂಡ ಪೇಪರ್ ನಾಡ್ದು ಬಾತಿ ನೀರ್ ಬಂತು ಪೇಪರ್ ನಾಡ್ ಬಾತಿ ಅಂತೋನಿ ಕಂಟ್ರಿ ನಾಡ್ ಬಾತೀನಿ ಏರ್ ಮೇ ಮೊನ್ನೆ ಎಂಗಲ ಎಕ್ಸಾಮ್ ಮೂಜಿ ಪೇಪರ್ ಮಿಸ್ ಆಗಿದ್ರೆ ಅವ ನಾಡ್ ಬಾತೀನಿ ಅಂತೋನಿ ಎಂಗಲ ಕಾಲೇಜ್ ಪಿ
ಜನರಲ್ ನಾಲೆಜ್ ಇತ್ತು ಜನರಲ್ ನಾಲೆಜ್ ಊರಲ್ಲಿ ఉండంగా ఇంక పూర తెలండు ఈగెంత పుస్తకం ఏం చేయమని అయితే హిస్టరీ పుస్తకం ಹಿಸ್ಟ್ರಿ ತುಲ ಯಾನ್ ಒಂದನೇ ಪಾಣಿಪತ್ ಕದನಡ ಪತ್ತಿನ ಕೃಷ್ಣ ದೇವರಾಯ ಒಡೆಯರ್ ಬೊಕ್ಕಗಳು ಒಡೆಯರು ನಮ್ಮಡಿ ನಿಟ್ಟೆ ಬೈರು ಒಡೆಯರು ಒಡೆಯರ್ ಅಪಗದ ಒಡೆಯರ್ ಒಡೆಯರ್ ಅಪಗದ ಎಲ್ಲ ಅಪಗದನೇ ಕೇಳು ಎರಡನೇ ಮಾಹಿತಿ ಯಾ ಪಾತ್ರ ಮಲ್ಲಿಗೆ ಯಾಪ ಎರಡನೇ ಮಾಹಿತಿ ಆಗ್ತದೆ ಯಾ ಪಾತ್ರ ಗೊತ್ತಜ್ಜ ಒಂದನೇ ಮಾಹಿತಿ ಎರಡನೇ ಮಾಹಿತಿ ಆಗ್ತದೆ ಒಂದನೇ ಮಾಹಿತಿ ಸುಲಭದಕ್ಕೇನು ಒಂದನೇ ಮಾಹಿತಿ ಯಾ ಪಾತ್ರ ಮಲ್ಲಿಗೆ ಯಾಪ ಅವನ ಗೊತ್ತಜ್ಜ ಎರಡನೇ ಮಾಹಿತಿ ಹಿಡಿದು ಮುಂದಿನ ಮಾಹಿತಿ ಆಗ್ತದೆ ಗಾಳಿ ಇನ್ನೊಮ್ಮೆ ಮತ್ತೆ ಸೈಡ್ ಇನ್ನು ನಿನ್ನ ಎಕ್ಸಾಮ್ ರಿಸಲ್ಟ್ ದಾದಂಡ ರಿಸಲ್ಟ್ ವಕೀಲಿ ಸಸಿರಾಜರಿದ್ದೀರಾ ಅನ್ನೋದು ಗೊತ್ತಾಡು ಆರು ನಮಗೆ ಎಲ್ಲಕ್ಕ ಬಾಯಿಲಿ ಬೈಲಾತಿನ ನಿನ್ನ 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 ನಿನ್ನದ ನನಗ ಕಾಂಟ್ರಾಕ್ಟರ್ ಸುರೇಂದ್ರ ನಿದ್ದೀರಾ ಕಾಂಟ್ರಾಕ್ಟರ್ ಸುರೇಂದ್ರ ಆರು ನಮಗೆಲ್ಲಕ್ಕ ಬಾಯಿಲಿ ಚಾನ್ಸ್ ಇತ್ತು ನಾಳೆ ಬಾರ್ಲ ಆಲ್ ಬಾಯಿಲ್ ಆಗ್ತದೆ ಲಾಯ್ಕ್ ಆಗ್ತದೆ ಇನ್ನೊಮ್ಮೆ ಒಂದು ನಿನ್ನ ನಿನ್ನದ ಅದಾಂಡ ಡಾಕ್ಟರ್ ಸುದರ್ಶನ್ ಇದ್ದೀರಾ ನಮ್ಮ ಡಾಕ್ಟರ್ ಯಾರ ಮಧ್ಯೆ ವರುಣಿ ವರುಣಿ ಒಂದು ಒಂದು ನಿನ್ನ ನಿನ್ನದಾದ ಪಾಪ ಇನ್ನು ಇಂಗ್ಲೀಷ್ ಎಷ್ಟು ಬೋದು ಇಂಗ್ಲೀಷ್ ಜಸ್ಟ್ ಬೋಪ್ ನಮ್ಮಲ್ಲ ವಿಷಯನ ಇಂಗ್ಲೀಷ್ ಅನ್ನಲ್ಲ ಜಸ್ಟ್ ಎಷ್ಟು ಬೋದು ಒಂದು ಬಾಕಿದ ಇಟ್ಟು ಮಾತಾಡ ಬಾಕಿದ ಅಲಕ್ಕ ಬೋದು ಯಾವಾರ ಎಂಚಿನ ಅಲಕ್ಕ ಬೋದು ಮತ್ ಮಗು ಸೈಪ್ನೆ ಎಂಚಿನ ಜಾಲಿ ಎಕ್ಸಾಮ್ ಫೈಲ್ ಅದ ಆ ಜಾಲಿ ಇಲ್ಲಿ ಅಂದು ಮಾರ ನಮಗೆ ಇಂಚಂಬೆ ಎನ್ನೊಂಜಿ ಮಗೆಯಲ್ಲೇ ಮಾರೆ ನಿಕ್ಕೊಂಜಿ ಮಗೆಯಲ್ಲೇನಾ ಮಗನ್ ನಾಮೆ ಇರ್ಕೊಂಡು ಅವರು ಮಗೆಯಲ್ಲೇ ಮಗೆಯಲ್ಲ ಕಾಲ್ತದಲ್ಲಿ ಈ ಕಥಾಲೆ ಹೊಟಾಚ್ ಮಾತ್ರ ಕೆತ್ತ ಮಗೆ ಇದ್ದೇನೆ ಉಲ್ಲೇನಾ ಸಾವುಗೆ ಒಂಜಿ ಬುಲ್ಲೆ ಶುರು ಮಲ್ಪ ಮಾರೆ ಬೆನ್ನೆಡು ಪದವನ್ನ ನಿತ್ತಿ ಇತ ಒಂಜಿ ಬುಲ್ಲೆ ಒಂಜಿ ವೇಸವಾಡನ್ ಬೋದು ಹೆಂಗ್ ಕೌಲ ಆರ್ಕೆಸ್ಟ್ರಾ ಮೂಲ ಆರ್ಕೆಸ್ಟ್ರಾ ಒಂದ್ ಬರ್ಪಿ ಅಂಡ ಇಲ್ಲಾಗ ನಯ ಪೈಸೆ ಮಾತಾಡ್ತಿ ಎಂಚಿನ ನಮ್ಮರೆ ಅಲ್ಲ ಏಸಾಗಟನ್ ಬರ್ಪಿನ ಕೊಡುದಿಲ್ಲ ಮತ್ತೇನಾ ಇಲ್ಲಾಡು ಮೂಜಿ ಸರ್ದಿ ಬಂಜಾರ ತಿಂಪ ಪೇಮೆಂಟ್ ಜಾಸ್ತಿ ಏಪ ಕೊರತ ಹೊರಕು ಮೂಲು ಮುಗಿಯಾಡು ತೂಕ ಎಂಜಿನ ರೀಲ್ ತಿಗೊಂದುಂಡ ಏರ್ ಗೊತ್ತಾಣ ಏರ್ ಗೊತ್ತಾಣ ಬೇ ಏನೇನು ವರ್ಷ ಸಲ ಶಬರಿಮಲೆಯಲ್ಲಿ ತೋಪೆರತ ಗುರುಸ್ವಾಮಿ ಯಾರು ಏರ್ ಗುರುಸ್ವಾಮಿ ಮಗೇತ ಮಗೇತ ಮಗೆ ಏರ್ ಗೊತ್ತಾಯ್ಯ ಬೊಗ್ಗು ದೀಕ್ಷಿತ್ ಬೊಗ್ಗು ఆయన పోతారు బొగ్గు మీ దీక్షిత్ సేర్పాది ಕಂಡಬಟ್ಟೆ ಬಿಸಿ ಆರು ಬಿಸಿ ಕಂಡಬಟ್ಟೆ ಬಿಸಿ ಮರಣಿ ಮೂಜಿ ಕಡೆಟ್ಟು ಕೋಡೆ ಮೂಜಿ ಕಡೆಟ್ಟು ಇನಿ ಮೂಜಿ ಕಡೆಟ್ಟು ಕಂಡಬಟ್ಟೆ ಬಿಸಿ ಇನಿ ಕಾಂಡೆ 5 ಗಂಟೆ 1.5 ಗಂಟೆ ಮುಟ್ಟ ಕಟ್ಟಿಲ್ ಏನ ಗೊತ್ತಾಡ ಗೊತ್ತಾಂಡ್ಯ ಏನ ಗಂಜನಸ್ ಆರ್ಕೆಸ್ಟ್ರಾ 14 ಗಂಟೆ ಹಿಡಿದು 2 ಗಂಟೆ ಮುಟ್ಟ ಕೊಡ್ಡೆ ಹಿಡ್ಕೊಂಡು ಗೊತ್ತಾಡ ಗೊತ್ತಾಂಡ್ಯ ಏನ ಓನಸ್ ಆರ್ಕೆಸ್ಟ್ರಾ ರಾತ್ರಿ 2 ಗಂಟೆ ಹಿಡಿದು 10 ಗಂಟೆ ಮುಟ್ಟ ಕೃಷ್ಣ ಮಾಟ ಗೊತ್ತಾಡ ಗೊತ್ತಾಂಡ ಏನ ಆರ್ಕೆಸ್ಟ್ರಾ ಒಂದು ವಾನಸ್ ಉನ್ಪಿನ ಬರ್ತ ಖಾಲಿ ಬದಾನ ಅನ್ಪಿನವೆ ನಾನು ಕಂಡ ಮಠ ಬೀಸಿ ಪೂರ ಕಡೆ ಬಂತೆ ನಾನು ಒಂದು ನಿಶ್ಚಯ ಬಂತೆ ಮದ್ಮೆ ಬಂತೆ ಬಾಲೆ ತೊಟ್ಟಿಲ್ ಬಂತೆ ಆವಲಿಂಬೆ ಎಂಕೊಂಜಿ ಮಾತಾಡ ಬಂತೆ ಜಾತ ಪದ ಬಂತೆ ಅವು ಗುಡಿ ಮರಣಿ ಎನ್ನ ದೋಸ್ತಿನ ಅಮ್ಮೇರ ಒಂಜಿ ತೀರ್ದೆ ಅವಳು ಬೋದ್ಲವಂತೆ ಏನಿನ ಅಂತ ಓ ಪದವಂತಿನ ತೀರಿಯರು ಬುಲ್ತು ಪ್ರಯೋಜನ ಜೀವಂತ ನಾನು ಎದು ತುಂಬಿ ಆಡುವಂತೆ SP ಬಾಲಸುಬ್ರಹ್ಮಣ್ಯಂಲ ಯಾಲ್ಲ 3 ವರ್ಷ ದುಂಬು 6 ಇಂಚ 6 ಇಂಚ ಎದುರು ಈ ಐಕ್ಯ ಬೋತಿನ ಸೆಲೂನ್ ಬೋತಿನ ಎದುರು ತಿಗಲ್ ಎದುರು 6 ಕೂಲ್ ದೆರಿಯಾನು ಅಂತದೆ ಏನಣ್ಣ ಮೂಜಿ ಮುಸಾಲ ಪದ್ಯ ಅನ್ಪದೆ ಮೂಜಿ ಮುಸಾಲ ಬಂದ್ಪದೆ
ಓ ಆತಲ ಎಡ್ಡೆ ಆತಿ ತೋಜೋಡು ಎಡ್ಡೆ ದತ್ತು ಮಗ. ಅವು ಸರಿ ಆತಿ ಜಂಜ ಮೂಸಲ ಮನ್ಪ ಸರಿ ಆತಿ ಅಂಚ ಅಡ್ಬಕ್ಕನ್ನು ಎದೆ ತುಂಬಿ ಆಡುವೆನು ಗುಡಿ ಅಲ್ಪ ಸೀದಾ ನಂದಿ ಗುಡ್ಡೆ ಬತ್ತಿ ಅವಳು ಹಿಂಗಿನ ಅವ್ಳು ಪುನಃ ತುಂಬಿ ಆಡುವೆ ಸ್ಟಾರ್ಟ್ ಮಾಡಿ ಎಂತಿನಿ ಏತೆಡ್ಡೆ ಪನ್ಪೆ ಗೊತ್ತಿನಿ ಅಂದ ಮರಣೆ ಒಂಜಿ ಪಾಪ ಮೋಂತು ಮಗಿ ರಾಬರ್ಟ್ ನ ಮದ್ವೆಗೆ ಒಂಜಿ ಪದವಂತೆ ಪೇರೋಣ ರೋಜು ಎಂಚಿನ ಬುಡ್ತೆ ಒಂಜಿ ಬುಡೋಡ ಒಂಜಿ ಬುಡೋಡ ಬುಲಂತದ ಒಣ ಸಾಂಡತ ನನ್ನ ಬುಡು ಹೆಂಗಿನ ಬಿಡ್ಬರ್ಬೆ ಅವು ಫೋನ್ ದೆಪ್ಪು ನೈ ಕಡೆಗಟ್ಟೆ ಆಪಿಜವು ಅವು ಬಿಡ್ಲಿ ಒಂಜಿ ಪದ ಬುಡೋಡ ಬುಡು ಬುಡು ರೆಡಿ 1 2 3 ಈ ಪದ ಬಂದ್ಬಿಡತ್ತೆ ಬಲೇಂದ್ರ ಅಲ್ಲಿ ಪುನಃ ಹೂ ಮಾಡೋ ಮಾರೆ ಗ್ರಿಪ್ಪಿಗ್ಯಾ ಪಾಪ ಈ ಜನ ರೆಡಿ 1 2 3 4 मुझे काजार लोग हजार जौन ग्रामस आसारे मुझे काजार जौन हजार जौन ग्रामस आसारे आस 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 अड्ड बूर्दु नेल मूसु ಆಸ ಆಸ ಬಂದ ಅಡ್ಡ ನೆಲ ಅಂಚ ಕಣ್ಣ ಬಟ್ಟೆ ಬೀಜಿ ಕನ್ನದೆ ಕನ್ನದೆ ಕನ್ನದೋಡ ಉಲಾಯ್ ಬರ್ಕ ಅವತ್ತಿ ಅವಾರು ಕಂದಿರು ಮಾಲೆ ಕಡೆ ಕಂದಿರು ಅವತ್ತು ಒಂದು ಕಂದೆ ಒಮ್ಮೆ ಹೋಗ್ಯವೆ ನೋಡಿ HP ಗೊತ್ತಾಣ ಒಂದು ದಾದ ಗೊತ್ತಾಣ ಲಾಟ್ ಬೋಟ್ ಆತ ಲಾಟ್ ಬೋಟ್ ಈ ಮಾರಿ ಲ್ಯಾಪ್ಟಾಪ್ ಆತಂಬ ಲ್ಯಾಪ್ಟಾಪ್ ಏತ್ ಗೊತ್ತಿನ ರೇಟ್ 35 ಜಾಸ್ತಿ ಅಂಡಿ ಓಕೆ ಒಂಜಿ 35 ಕೊರಲ್ಲ ಆತಿ ಆತೇನ 35 ಮಂದಿ ಆತಿ ಆವಾಡಿ ಪಾಪ ಇದು ವಿಷಯ ಗೊತ್ತುಂಡ ಹೆಂಗವನ ರಘು ದೀಕ್ಷಿತ್ನ ಒಂದು ಗುಡುಗುಡಿಯ ಸೇದಿ ನೋಡು ಅವೇನೇನು ತುಳುಟು ಮಲ್ದೆ ಪಿಕ್ಚರ್ ತುಳು ಪಿಕ್ಚರ್ ಮಲ್ದೆ ಅಂದ ಬರುವಾತು ಪೋವ ಬರುವಾತು ಪೋವ ಐಡ್ ಬರ್ಪುನ ದೋಜಿ ಪೋಪುನ ಪಿಕ್ಚರ್ ಬುದೇರಿ ಅನ್ನಂಗ ಅಂದಾಜಾಂಡು ಐಕ್ ಏನ್ ತುಳುಟು ಅವೇನು ಪದ್ಯ ಮಲ್ದೆ ಟ್ರ್ಯಾಕ್ ಐಟ್ ಉಂಡು ಓಪನ್ ಅಲ್ಪಿಯ ಏನ್ ಜೋಪನ ತಡ್ಪೆ ಕೊಡ್ತೀನಿ ನಿನ್ನ ಕೈಟ್ ಸಾಯ್ತು ಹೋದ್ನೆ ಗೊತ್ತುಂಟ ನಾ ಆನಂಡ್ ತುಂಟು ಮಾಡ ಏನ್ ಮಾಡ್ತಾನೆ ಗುಡುಗುಡಿಯಾಗ ಗು ಗು ಡಿ ಯಾ ಗುಡು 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 ಗುಡುಗುಡತ್ತಿ ತೆಡಿಲ ಗುಡು ಯಾ ಗುಡು ಯಾ ಯಾ ಇಂಚಿನ ಬೈದು ನೂರು ನಾ ಬಾತೋನ್ ಏನ ಯಾನ್ ಎಂಚಿನ ಮನ್ಪೆ ಅವೇನು ಮಾತ್ರ ಅಲ್ಪ ಆಯ್ ಪಂಡಿಲ ಕೈ ಮಾಲ್ ಪೋಡ ಬೇತೆ ಮಿನಿ ಒಂಜಿ ತತ್ತದ ಬೇತೆ ಮಿನಿ ಪಲ್ಲೆಲ್ಲ ಕಮಾಲ್ ಪೋಡ ಕೆರುವೆ ಬೇತ ಯಾನ್ ಎಂಚಿನ ಮನ್ಪೆ ಅವು ಮಾತ್ರ ಅದು ರೆಡಿ ಅವು ಸ್ಟಾರ್ಟ್ ಬಂದಾಗ ಎಲ್ಲ ಈ ಬಟನ್ ಒತ್ತುಡು ವಾಲ್ಯೂಮ್ ಬೋರ್ಡ್ ಉಂಡಲ್ಲ ಅವು ಬಾನ್ ಉಂಡದು ಬಾನ್ ಒತ್ತು ಪಂಡಿಲ ಕಮಾಲ್ ಬೈಟ್ ಜಾಸ್ತಿ ರೆಡಿ ರೆಡಿ 1 2 3 ಒತ್ತಲೆ ವಾಲ್ಯೂಮ್ ಬೋರ್ಡ್ ಶುರು ಡೌನ್ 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 ಬುಡು ಬುಡು ಯಾ ಕೈ ಬುಡು ಯಾ ಏ ಬುಡು ಬುಡು ಯಾ ಕೈ ಬುಡು ಯಾ ಇದೇನು ಕೈ ಬುಡ್ಲಿ ಎರಡ್ ಸರ್ತಿ ಪಂಡೆ ಮಾರೆ ಬುಡು ಬುಡಿಯ ಕೈ ಬುಡಿಯ ಮದ ಬಂತೀನಿ ಪದ ಬಂದೆ ಮಾರೆ ಕೊರು ಕೊರು ಯಾ ಕಾಸ್ ಕೊರು ಯಾ ಪದ ಬನ್ನಿ ಪದ ಇಲ್ಲ ಸಾವು ಆಯ್ತಾ ಕಾಸು ಕೊರ್ಲಿ ಹೊಸ ದರ್ತು ಮಾಡಿ 35 ಪಾಪ